ಮಾತೆರ್ಲ ಖುಷಿಟುಲ್ಲಾರ್ ಎನ್ನುವೆ. ಯಾನಿನ ಒಂಜಿ ಪೆಸ್ಸಾಲ್ ಕಚ್ ಮಲ್ತೊಂದುಲ್ಲೆ. ಮಸ್ತ್ ಸೋಕಾಪುಂಡು ನಮ ದುಂಬು ದುಂಬು ಮಸ್ತ್ ಉಂದು ತಿಕ್ಕೇದುಂಡು. ನಮನ ಅಜ್ಜಿನಕುಲು ಪೂರ ಇಪ್ಪುನಗ ಮಸ್ತ್ ತಿಕ್ಕೇದುಂಡು. ಇತ್ತೆ ಪೂರ ಈ ಕಂಡೊಗು ಮರ್ದ್ ತೋಟೊಗು ಪೂರ ಮರ್ದ್ ಬುಡ್ದು ಅವು ಪೂರ ಸೈಪುಂಡು. ತಿಕ್ಕುಜಿ ನಮಕ್. ಎಂಕ್ ದಾನ್ನ ಒಂಜಿ ಕೆಜಿ ತಿಕ್ಕುದುಂಡು. ಪಂಡ ಯಾನ್ ಒಂಜಿ ಸಿದ್ದಾಟ್ಟೆಡ್ ಅಂಗಡಿಡ್ ತರಕಾರಿದ ಅಂಗಡಿಡ್ ಪಂದ್ ಬುಡ್ತೆ. ಅಂಚಾದ್ ಕೋಡೆ ಮಸ್ತ್ ಇತ್ತುಂಡು, 3 ಕೆಜಿ ಮುಟ್ಟ ಇತ್ತುಂಡು. ಆ ಒಂಜಿ ಉಗ್ಗಪ್ಪ ಮಾಮುನ ಅಂಗಡಿಡ್ ಎಂಕ್ಲರೆ ಮಾಮುಂದೆ ಲೆಪ್ಪುನು. ಅಂಚ ಅರ್ನ ಅಂಗಡಿಡ್ ತರಕಾರಿದ ಅಂಗಡಿಡ್ ನರ್ತೆ ಉಂಡು. ನಿಕುಲ್ಲ ಏರೆಗಾಂಡಲ ನಿಕ್ಲೆಗ್ ತಿನ್ನೋಡುಂದಾಂಡ ಅರ್ಡ ಉಗ್ಗಪ್ಪ ಮಾಮುಡ ಪನ್ಲೆ. ಪೈನನ ರಿಕ್ಷಾದ ಪೈನನ ಮಾಮುನ ಅಂಗಡಿಡ್ ಉಂಡು ಸಿದ್ದಕಟ್ಟೆ ನರ್ತೆ. ಏರ ಪೆಜಿದ್ ಕೊರ್ಪೇರಿಗೆ ಅರೆಗ್. ಪೆಜಿದ್ ಪಂಡ ಪೆಜಿದ್ ಕನತ್ ಕೊರ್ಪೇರು. ಅರೆಗ್ ದಾಲ ಐಟ್ ದಾಲ ಲಾಭ ಇಜ್ಜಿ. ಆಂಡ 100 ರೂಪಾಯಿಗ್ 1 ಕೆಜಿ ಅಕ್ಲೆ ಕನತ್ ಕೊರ್ಪುನ್ಗೆ. ಆರು ಅಲ್ಪ 2-3 ಜನ ಕೊರ್ನಾಗ ಯಾನ್ ತೂಯೆ ಮುರಾನಿ ಮುರಾನಿ ಪೋದಿತ್ತೆ ಸಿದ್ದಾಟೆ. ಎಂಕ್ ಕೊರೋಡೆ ಮಾಮ 1 ಕಿಲೋ ಅಂದ್ ಪಂಡೆ. ಇಜ್ಜಪ್ಪ ಅವು ಪಂತನ ಕೊರ್ರೆ ಆಪುಜಿ ಅಂದ್ ಪಂಡೇರು. ಅಂಚಾದ್ ಇನಿ ಮೆರ್ಡ 1 ಕಿಲೋ ನರ್ತೆ ಕೊರ್ದು ಕಡಪುರಿಯೆರ್. ಐಟ್ 1 ಕಿಲೋ ಮಸ್ತ್ ಉಂಡು ಉಂದಾಪುನೆ ಎಂಕ್ ಮಲ್ಲ ಮಲ್ಲ ಉಂಡು. ಐನ್ ನಮ್ಮ ತೌತೆ ಕನಾರ ಪಂತೆ ತೌತೆ ಪಾಡ್ದು ಮಲ್ತುಂಡ ಎಡ್ಡೆ. ಮಸ್ತ್ ಪೊರ್ತಾಂಡ ಎಂಕ್ ಕಿರ್ಕಿರಿ ಆಪುಂಡು. ಯಾನ್ ಬೇಗ ಅಡಿಗೆ ಆವೊಡು ಎಂಕ್. ಅಂಚಾದ್ ನನಲಾರು ಕನೈಜೆರ್. ಅಂಚ ಏನ್ ಖಾಲಿ ಗಸಿ ಗಸಿ ಮಲ್ತುಂಡಲ ಆಂಡ್. ಅಂಚ ಇಂಜಿನ ತೂಕ ಯಾನ್ ನಿಕ್ಲೆ ನರ್ತೆ ತೋಜ್ಪಾವೆ. ಒಂಜಿ 5 ಸರ್ತಿ ಲುಂಬುದಿ ಆಂಡಲ ಮಣ್ಣು ಉಂಡು ಮಸ್ತ್. ಪಂಡ ಕಂಡೊಡು ತಿಕ್ಕುದನತೆ ಅವು ಐಟ್ ಮಣ್ಣು ಮಸ್ತ್ ಇಪ್ಪುಂಡು. ಸುಮಾರು ಸರ್ತಿ ಲುಂಬಿಯೆ ಆಂಡಲ ಮಣ್ಣು ಉಂಡು. ಕುಡೋರ ಲುಂಬ ನನಲ ಒಂಜಿ 5 ಸರ್ತಿ ಲುಂಬಿಯ ನನಲ ಒಂಜಿ 5 ಸರ್ತಿ ಲುಂಬಾರ ಉಂಡು. ಒಂಜಿ 15 ಸರ್ತಿ ಲುಂಬೋಡು ಮಾತ್ರೆ ಕೊನೋದು. ನಿಕ್ಲು ಕಚ್ ಮಲ್ಪುನಾಗ ನಿಕ್ಲೆಗ್ ಏರೆಗ್ಲ ಬೋಡುಂದಾಂಡ ಅರ್ಡ ಪನ್ಲೆ ಅಲ್ಪ. ಆರು ಅಕ್ಲು ಏರ ಪೆಜಿದ್ ಕನತ್ ಕೊರ್ಪೇರಿಗೆ. ಅಂಚ ಬಲ್ಲೆ ಯಾನ್ ನಿಕ್ಲೆ ನರ್ತೆ ತೋಜ್ಪಾವೆ ಬಲ್ಲೆ. ತಂತೆ ನೀರು ಕ್ಲೀನ್ ಸಾಕಾನ ಮಲ್ಲ ನರ್ತೆ ತೂಲೆ ಮಸ್ತ್ ಮಲ್ಲ ಉಂಡು. ದೀಪದಾಯಿನಿಂದ ಮುಚ್ಚಲ್ದೆತ್ತಂಡ ಕಕ್ಕುದ ಸಪ್ರೇಟ್ ದೀಪಾವೊಡು. ಐರ್ದೊಕ್ಕ ಅರೆಪು ಕಡೆದು ಪಾಡೋಡು. ನೀರು ತೋಲೆ. ಸೋಪು ಮತ್ತೆ ನೀರು ಕ್ಲೀನ್ ಇಪ್ಪುಂಡು. ಕುಡೋರ ಉಂದು ಉಂದು ಏಲ್ನ ಸರ್ತಿ ಅಲ್ಲ ಮಲ್ಲ ಉಂಡು ತೂಲೆ. ಅರ್ಧ ಕಜ್ ಮಲ್ಪುಗ ನಮ್ಮ ನೀರು ಪೂರ ಕ್ಲೀನ್ ಆಂಡ್. ನನ್ನ ತೂಲೆ ಎಂಕ್ ಬಿಯರ್ ದೀಕ ಇಂಜಿನ ಆಪುಂಡು ತೂಕ. ಒಂಜೆಲ್ಲ ಕಜವು ಒಂಥರ ಇತ್ತಲ್ಲ ಬೇಯಿನಾಗ ಪೂರ ಕ್ಲೀನ್ ಆಪುಂಡು. ಬೇಯ್ಪುಂಡು ಸ್ವಲ್ಪ. ತೂಲೆ ನೀರು ಕ್ಲೀನ್ ಆಂಡ್ ತೂಲೆ ಸೋಕಾಂಡ್. ಅರ್ಧಿಕ ನಾನು ತೂಲೆ ಒಂಚೂರು ಪೊರ್ತನ ಸೈಪುಂಡು ಪಾಪ. ಅಪ ತೂಲೆ ಸೌಂಡು ತೂಲೆ ಐತ ಮಸ್ತ್ ಸೌಂಡು ಬರ್ಪುಂಡು. ನುಪ್ಪು ಇಂಚ ಬಾಯಿ ದೀಪುಂಡು. ಪಂಡ ಇಂಜಾಂಡ ತೇರಂಟೆ ಪೂರ ಬೂರುಂಡ ಇಕ್ಕಲೆ ಇಂಚ ಬಾಯಿ ದೀವೊಡು ನುಪ್ಪು ಮುಚ್ಚೊಡು ಕುಂಟು. ಒಂಜಿ ಗಂಡ ನೀರುಳ್ಳಿ ತೂಲೆ ಬೆಳ್ಳುಳ್ಳಿ ಈತ್ ಪುಲಿ ಪಾಡ್ಲೆ ಒಂಜಿ ಗಡಿ ತಾರಾಯಿ ಬೊಕ್ಕ ಮಸಾಲ ನಮ ಮಲ್ತೀತನೆ ಉಂಡು ತೋಜ್ಪಾವೆ ಅಂತಲೆ. ಒಂಜಿ ಗಡಿ ತಾರಾಯಿ ಯಾವು ಮಲ್ಲ ಗಡಿಯಂಡ ಒಂಜಿ ಗಡಿ ತಾರಾಯಿ ಉಂಡು. ಒಂದು ಚಮಚ ರಡ್ಡ್ ಮೂಜಿ ಚಮಚ ಪಾಡ್ಗ ನಮನೆಟ್ಟ. ಇವೆಲ್ಲ ಖಾರ ಕಮ್ಮಿ ಅಂಡ ಕೂಡ ಪಾಡ್ಗ. ಸಣ್ಣ ಉಪ್ಪು ದಾಲ ಪಾಡ್ರೆ ಇಜ್ಜಿ ಆಲಿ ಬೇಯಾರ ದಿಯಾಡ್ಡ ಅಂದ್ ಗಸಿ ಗಸಿ ಮಲ್ತನ್ನ. ಒಂಚೂರು ಬೇಯಾದ ತೂಲಲ್ಲಿ ಬೇಯ್ತಂಡು. ಗುಜ್ಜಿ ಗುಜ್ಜಿ ಕೊದ್ದಿನಾಗ ಒಂಥರ ಸೌಂಡ್ ಬರ್ಪುಂಡು, ಟಿಕ್ ಟಿಕ್ ಒಂಥರ. ಅವು ಅವು ಬೊಬ್ಬೆ ಐಕುಲು ಪಂಡ ಒಂದೊಂಚರ ಸೈನಾಗ ಒಂಜಿ ಕೀಂ ಕೀಂ ಅನ್ಪುನ ಐಕುಲು ಜೂಪುಂಡತೆ ಅಂಚ ನನ ಕೊದ್ದಿಂಡು. ನನ ಹೀಗೆ ಬಂದು ಅಂತ ಬುಡ್ಕ ಬೊಕ್ಕ ಐತ ಮುಚ್ಚಾಲ ಉಂಡು ಐಂದೆತ್ತಣ್ಣ ಅಂಡ್. ತೂಲೆ ಫ್ರೆಂಡ್ಸ್, ಯಾನ್ ಕುಡೊಂಜಿ ಪೆತ್ತನ್ ಕನಾಯ್ದೆ ತೂಲೆ. ಯಾನ್ ಉಂದು ಅಂಡಿಂಜಾರ್ದಲ್ಪರ್ದ್ ಕನಾಯ್ದನ್ ಪೆತ್ತನ್. ತನ್ನೆ ಉಂಡುಗೆ ರಡ್ಡಾರು ತಿಂಗೊಲ ಅಂಡುಗೆ. ಎಚ್ಚಪ್ಪು ಅನ್ಪೆರ್ ಅದೇ ಅವು ಪೆತ್ತ. ಮೀ ಪೂರ ಕಪ್ಪು ನೆಟೆ ಬೊಲ್ದುಂಡು ಬೊಕ್ಕ ಕಾರ್ ಪೂರ ಬೊಲ್ದುಂಡು. ಎಂಕ್ಲ ರಾಧೆ ನಿಲ್ಕೋಲ್ ತೂಲೆ. ಪಜಿರ್ ಕನಾಯ್ದೆ ಇನಿ. ಇನಿ ಮಸ್ತ್ ಪಜಿರ್ ಕಾಣತ್ತೆ. ಮಧ್ಯಾಹ್ನ ಮುಟ್ಟ ಕೆತ್ತದು, ಮಧ್ಯಾಹ್ನ ಮುಟ್ಟ ಕೆತ್ತದು ಪಜಿರ್ ಕಾಣತ್ತೆ. ಒಂಜಿ ಏಲ್ ಕಟ್ಟ ಪಜಿರ್ ಕಂತ ಮಧ್ಯಾಹ್ನ ಮುಟ್ಟ ಇಜ್ಜಿ ಬೊಲ್ಪು ಪೋತ ಒಂಜಿ 10 ಗಂಟೆ ಮುಟ್ಟ ಕೆತ್ತಿಯ. ರಡ್ಡ್ ಗಂಟೆ ಇಲ್ಲೇ ರಡ್ಡ್ ಗಂಟೆ ನೀರುಳ್ಳಿ ಬೊಕ್ಕ ರಡ್ಡ್ ಗಂಟೆ ಟೊಮೆಟೊ ಮೂರ್ದು ದೀತೇನ. ನೆನ್ ಸರಿ ಫ್ರೈ ಮಲ್ಪುಗ. ಎಣ್ಣೆಡ್ ಸರಿ ಫ್ರೈ ಮಲ್ಪೊಡು ನೆನ. ಐರ್ದೊಕ್ಕ ಅರೆಪು ಕೊಟ್ಟುಗ ಅಂದು ಮಸ್ತ್ ಫ್ರೈ ಆವೊಡು. ತೂಲೆ ಅರತ್ತದ ಎಣ್ಣೆ ಇಂಚ ದೆತ್ತಣ್ಣ ಅಂಡ್. ನರ್ತದ ಬೊಂಡು ತೂಲೆ ಮಲ್ಲ ಮಲ್ಲ ಉಂಡು. ನೆತ್ತ ನೆನ್ನಿಂಚ ದೆಪ್ಪೊಡು. ಮಲ್ಲ ಮಲ್ಲ ಉಂಡು ನರ್ತೆದ ಬೊಂಡು. ನೆನ್ ಪೂರ ಮುಚ್ಚಾಲ ದೆಪ್ಪುಗ ನೆತ್ತ ಸಿಂಪಾಡುಗ. ಆರೆದನ್ನೆನೆ ಪಾಡ್ಲೆ ಒಂತ ಟೇಸ್ಟ್ ಆಪುಂಡು ಮಸ್ತ್. ನಿಕುಲ ಕಚ್ ಮಲ್ಪೊಡ್ಡ ನರ್ತೆ ಮೀನು ತಿಕ್ಕಂಡ ಅತ್ತ ಒಯ್ಕುಲ. ಯಾನ್ ತಾರೆದೆಣ್ಣೆನೆ ಪಾಡ್ನು ನೆಟೆ. ಸುರುಕು ಸರಿ ಇಂದು ಫ್ರೈ ಆವಾಡ್ ಚೂರ್ನೆಕ್ ಉಪ್ಪು ಆಡ್ದ ಆತನಾಗ ಸೋಕ್ ಫ್ರೈ ಆಪುಂಡು ಎಣ್ಣೆಡೆ ಫ್ರೈ ಆವೊಡು ಬೊಕ್ಕ ಅರೆಪು ಕುಟ್ಟುಗ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ನಮ್ಮ ಟೊಮೆಟೊ ನೀರುಳ್ಳಿ ಪೂರ ಎಣ್ಣೆಡ್ ಅವು ಸೋಕು ಬೇಯೋಡುಂದಾಂಡ ನಮ ಉಪ್ಪು ಪಾಡೊಡು ಉಪ್ಪು ಪಾಡ್ಂಡ ಮಾತ್ರ ಸೋಕು ಬೇಯ್ಪುಂಡು. ಫ್ರೈ ಆಂಡ್ ಮಸ್ತ್ ತೂಲೆ ಇಂಚ ಫ್ರೈ ಆವೊಡು ನಮನ ಈ ಟೊಮೆಟೊ ಸಾರುಗು ಪೂರ ಇಂಚ ಫ್ರೈ ಮಲ್ಪುವತೆ ಅಂಚ ಫ್ರೈ ಆವೊಡು ಸೊ ಕಮ್ಮೆನ ಬರ್ಪುಂಡು ನನ ಅರೆಪು ಕೂಟುಗ. ಯಾನ್ ಗ್ಯಾಸ್ ದೀತೆ ದಾಯೆ ಪಂಡ ಕನಕದ ಒಂಚೂರು ಬಂಗ ಉಂಡು ಅಂಚ ಗ್ಯಾಸ್ ದೀತೆ ಒರ ದಿಕ್ಕೆಲ್ ಸೂ ತೆಕ್ಕಾಯಕ್ಕ ಕುಡ ಪೊತ್ತಾರೆ ಮಸ್ತ್ ಬಂಗ ಆಪುಂಡು ಒಂಚೂರು ಅಂಚ ಗ್ಯಾಸ್ ದೀತೆ ತೂಲೆ ಎಣ್ಣೆ ತೂಲೆ ಅರೆಪೊಡು ಅರೆಪುಡು ಎಣ್ಣೆ ತೂಲೆ ಇಂಚ ಉಪ್ಪೊಡು ಅಂಚ ಇತ್ತಂಡ ಸೋಕಾಪುಂಡು ಮಸ್ತ್ ನಮ ಐಕ್ ದಾಲ ಬೆರಕೆ ಎಲ್ಲ ಪಾಡೊಡುಂದು ಇಜ್ಜಿ ಅಂಚ ಮಸ್ತ್ ತೆಲುಪು ಮಲ್ಪುಂಡು ಬೊಡ್ಚಿ ಮಸ್ತ್ ದಪ್ಪಲ ಬೊಡ್ಚಿ ಮೀಡಿಯಮ್ ಸೈಜ್ ಇಪ್ಪಡು ಒಂಥರ ಯಾವು ಒಂಥರ ಒಂಥರ ದಪ್ಪ ಉಂಡು ಮಸ್ತ್ ತೆಲುಪುಲತ್ತು ಸರಿ ಕೊದ್ಯಾಡ್ ತೂಲೆ ನರ್ತೆ ಏತ್ ಸೋಕುಂಡು ತೂಲೆ. ಬೊಂಡು ತೂಲೆ ನೆಟ್ ಒಂಜಿ ಕಿಲೋ ಜಾಸ್ತಿ ಉಂಡು ನೆಟ್ ಕಮ್ಮಿ ಪಂಡಲ ಒಂಜಿ ಅರೆ ಕಿಲೋ ಉಂಡು ಅಂಚ ಬಾರಿ ಸೋಕಾಪುಂಡು ಅವೇ ಒಗ್ಗರ್ಣೆ ದೀದ್ ನಿಕುಲು ಪಾಡ್ಲೆ ಕಜಿಪುಗು ಸೋಕಾಪುಂಡು ನೆಕ್ ದಾಲ ಬೆರಕೆ ದಾಲ ಪಾಡೊಡುಂದು ಇಜ್ಜಿ ಅಂಚೆನೆ ಕಜಿಪು ಸೋಕಾಪುಂಡು ನಮ ದೆಂಜಿ ಪೂರ ಅಂಚೆನೆ ಮಲ್ಪುವ ಅತೆ ಅಂಚ ಅಂಚೆನೆ ಸೋಕಾಪುಂಡು ದೆಂಜಿದ ಕಜಿಪುದ ಲೆಕ್ಕನೆ ಆಪುಂಡು ಬೊಕ್ಕ ನೆನ್ನ್ ಒಂಜಿ ಎಂಚ ಗೊತ್ತುಂಡು ಗೊತ್ತುಂಡೆ ಅಂಚ ನಮ ಅಂಚನೆತ ಬಾಯಿ ದೆಪ್ಪುವ ಅಂಚೆನೆ ತಿರ್ತ್ ಟೋಪು ಪಾಡೊಡು ದಾಯೆ ಪಂಡ ನೆತ್ತ ನೀರು ಪಿದಾಯಿ ಗುಚ್ಚಾರೆ ಬಲ್ಲಿ ನೆಟ್ಟ್ ನೀರು ಉಪ್ಪುಂಡು ತೂಲಲೆ ಅಲೆ ಅಲೆ ನೀರು ಪಿದಾಯಿ ಗುಚ್ಚಾರೆ ಬಲ್ಲಿ ದಾಯೆ ಪಂಡ ನೆಟ್ಟ್ ಇಜ್ಜಿ ಒಂಜೊಂಜೆಟ್ ನೀರು ಉಪ್ಪುಜಿ ಒಂಜೊಂಜೆಟ್ ನೀರು ಇಪ್ಪುಂಡು ಮೆಲ್ಲ ದೆಪ್ಪೊಡು ನೆತ್ತ ಮುಚ್ಚಾಲ್ ಮೆಲ್ಲ ದೆಪ್ಪೊಡು ಅಲೆ ನೀರುಂಡು ತೂಲೆ ಅಲೆ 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 ಉಂದು ನೀರು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ತೂಲೆ ಅಂದೆ ಮಲ್ಲ ನರ್ತೆ ಅಂಚ ನೀರುಂಡು ಈ ನೀರು ಪಿದಾಯಿ ಐತ ಮುಚ್ಚಾಲ್ ದೆಪ್ಪುನಗ ಐಕ್ ಕುರೆ ನೀರು ಬೂರ್ರೆ ಬುಡ್ರೆ ಬಲ್ಲಿ ಈ ಮುಚ್ಚಾಲ ದೆಪ್ಪುನಗ ಉಂದು ಪೂರ ನೆಟ್ ಇಜ್ಜಿ ನೆಟ್ ಖಾಲಿ ಒಂಜಿ ಒಂಜಿ ಉಪ್ಪುಂಡು ಅಂಚ ಮುಚ್ಚಾಲ ದೆಪ್ಪುನಗ ಈ ನೆಕ್ ಬೂರ್ರೆ ಬುಡ್ರೆ ಬಲ್ಲಿ ನೆಟ್ಟೆ ಉಪ್ಪೊಡು ನೀರು ನೆಟ್ ನೀರು ಉಂಡಲ್ಲಿ ಉಂದು ನೀರು ಪೂರ ತೂಲೆ ಅಲೆ ಅಲೆ ಅಂಚ ಬಾರಿ ಶೋಕ ಆಪುಂಡು ನಮಕ್ ನರ್ತೆದ ಕಜಿಪು ಉಂತುಲೆ ನಾನು ಅರೆಪು ಕೊದ್ದಿನಾಗ ನೆನ್ನ ಐಕ್ ಪಾಡ್ಗ ನಮ ಇತ್ತೆ ಕೊದ್ದಿನಾಗ ಕೊದ್ದಿಯೊಂದುಂಡು ನೆನ್ನ ಪಾಡ್ಗ ನಮ ನರ್ತೆ ನೆತ್ತ ನೀರನ್ನು ಎಕ್ಕೆ ಮೈಪುಗ ಸರಿ ಕೊದ್ಯಾಡ್. ಭಾರಿ ಸೊಕಾತನ್ ಕಜಿಪು ಫ್ರೆಂಡ್ಸ್ ತೂಲೆ ನಿಲೀಕೆ ಮಾಸ ಉಂಡು ರೆಡೀಕ್ ಕೊದ್ದಿಯೊಂದುಂಡು ಭಾರಿ ಸೋಕಾತುಂಡು ನನಲ ಒಂತೆ ಕೊದ್ಯಾಡ್ ಏತ್ ಕೊಯ್ ಕೊದ್ದಿಂಡು ತೂಲೆ ಆತೆ ಎಡ್ಡೆ ಬೇಯ್ತಿನ ಆತೆ ಎಡ್ಡೆ ಉಂದು ಮಸ್ತ್ ಬೇಯ್ತುಂಡ ಎಡ್ಡೆ ಆಪುಂಡು ಕಲಡುಜಿ ದಾಲ ತೂಲೆ ಮಾಸದ ಗಿಂಡಿ ಉಂಡು ಐಟ್. ನನಲ ಚೂರು ಕೊದ್ಯಾಡ್ ಒಂಚೂರು ತೆಲಿಪಾಯಿ ಲೆಕ್ಕ ತೋಜುಂಡು ಎಂಕ್ ಅಂಚ ಒಂಚೂರು ನನಲ ಕೊದ್ಯಾಡ್ ತೂಲೆ ದಪ್ಪಲ ಆಂಡ್ ಬಾರಿ ಶೋಕ ಆಂಡ್ ಕಜಿಪು. ಓಕೆ ಫ್ರೆಂಡ್ಸ್, ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಮಸ್ತ್ ಸಪೋರ್ಟ್ ಮಸ್ತ್ ಕಮ್ಮಿ ಆಪುಂಡು ಎಂಕ್. ಪ್ಲೀಸ್, ಎಂಕ್ ನಿಕ್ಲೆನ ಸಪೋರ್ಟ್ ಮುಖ್ಯ. ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಈ ನರ್ತದ ಕಜಿಪು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ಲೆ. ಏರ್ ಪೂರ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಲೈಕ್ ಬೊಕ್ಕ ಕಮೆಂಟ್ ಕೊರ್ದು ಯೂಟ್ಯೂಬ್ ಚಾನಲ್ ತೂಲೆ. ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಮಸ್ತ್ ಜನಕನೆನ್ ಶೇರ್ ಮಲ್ಪುಲೆ. ಮಸ್ತ್ ಕಮೆಂಟ್ ಕೂಡ ಪಾಡ್ಲೆ. ಮಸ್ತ್ ಲೈಕ್ ಕೊರ್ಲೆ. ಲೈಕ್ ಕಮ್ಮಿ ಆಪುಂಡು, ಲೈಕ್ ಕೊರ್ಲೆ. ಅಂಚೆ ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್ ಬಾಯ್ ಫ್ರೆಂಡ್ಸ್.